ನಮಸ್ತೆ ಮಾತಾಡಲ್ಲ ಯೂಟ್ಯೂಬ್ ಚಾನಲ್ಗೆ ನಿಗಲೇ ಗೊತ್ತಿಪ್ಪು ನಾನು ಹೇರ್ ರಿವೈವಲ್ ಚಾಲೆಂಜಸ್ 90 days ಮಲ್ತೊಂದಿತ್ತೆ ಆಂಡ ಹೆಂಗೆ ಐಟ್ ದಾಲ ಇಂಪ್ರೂವ್ಮೆಂಟ್ ಬೈಜಿ ಮೂಲ ಕಂಪ್ಲೀಟ್ ಹೇರ್ ಫಾಲ್ ಆತಿನ ಅಂಚನೆ ಉಂಡು ಇವನ್ ಕ್ರೌನ್ ಏರಿಯಾಡ್ಲ ನಿಕಲ್ ತೂಲಿ ದಾಲಜಿ ಕಂಪ್ಲೀಟ್ ಹೇರ್ ಫಾಲ್ ಆತನೆ ಇಂಪ್ರೂವ್ಮೆಂಟ್ ದಾಲಜಿ ಅನ್ನ ಅಕ್ಕ ಒಂಡೋಲು ಅವು ಖಾಲಿ ಫುಡ್ ತಿನ್ಬಿನ ಆಪುಜಿ ಹೇರ್ ಆಯಿಲ್ ಹೋಗೊಂಡ ಎಡ್ಡೆದ ಅಪ್ಲೈ ಮಲ್ಪೋಡು ಆಲ್ ಯೂಸ್ ಮಲ್ತೊಂದು ಇಪ್ಪುನ ಹೇರ್ ಆಯಿಲ್ ಹೆಂಗೆ ರೆಕಮೆಂಡ್ ಮಲ್ದೋಲು ನಿಗಲಿಗೊಂದು ಗೆತ್ತೊಂದ್ಲೆ ಪನ್ಪಿನ ದುಂಬು ಯಾನ್ ಹೆಂಗೆ ಯೂಸ್ ಮಲ್ಪೆ ಹೆಂಗೆ ಬೆನಿಫಿಟ್ ಅಣ್ಣ ಮಾತ್ರೆ ನಿಗಲೆ ಪನ್ಪೆ ನಿಗಲ್ ಒಂದು ಚಾನಲ್ ಸಬ್ಸ್ಕ್ರೈಬ್ ಮಾಡ್ಪಲೆ ಅಂಚಾದ ನಿಗಲಿಗೆ ಗೊತ್ತಾವು ಒಂದು ಹೇರ್ ರೀಗ್ರೋತ್ ಆಂಡ ನಿಗಲ್ಗೆ ತೊಂದರೆ ಆಲ್ ಪಣೊಂದು ತೋಲ್ ಅಲ್ಲಿ ಹೇರ್ ದುಂಬು ಇಂಚ ಹೇರ್ ರೀಗ್ರೋತ್ ಆತಂದು ಬೊಕ್ಕ ಹೇರ್ ಥಿಕ್ನೆಸ್ಲ ಜಾಸ್ತಿ ಆತ ನಾನು ಪಂತೋಳು ಒಂದು ಆಯಿಲ್ ಯೂಸ್ ಮಾಡ್ತದ್ದು ಅಂಚಾದ ನಿಗಲ್ ಎನ್ನ ವೀಡಿಯೋ ತೂದು ಹೆಂಗೆ ಇಂಪ್ರೂವ್ಮೆಂಟ್ಸ್ ಆಯ್ತು ತೂಂಡ ಮಾತ್ರಗೆ ತೊಂದರೆ ಜನ ಪೊಕ್ಕಡೆಗೆ ತೊಂದರೆ ಪೋಡ್ಸಿ ನಾನು ಅಂಚ ರೆಕಮೆಂಡ್ ಮಲ್ಪುಂಡ್ಲಜಿ ಯೂಸ್ ಮಲ್ಪಂದೆ ತೂಕ ಅನ್ಬಾಕ್ಸ್ ಮಲ್ಕ ಒಂದೆರಡು ದುಂಬು ಎಂಚ ಯೂಸ್ ಮಲ್ತ ನನಗೆ ಇಂಪ್ರೂವ್ಮೆಂಟ್ಸ್ ಗೊತ್ತಾಪುಜಿ ಅಂಚ ನಾನು ಹೇರ್ ಕಂಪ್ಲೀಟ್ ಟ್ರಿಮ್ ಮಲ್ತದ್ದು ವೀಡಿಯೋ ಮಲ್ಪೆ ಅವು ನಿಗಲೆ ಹೆಲ್ಪ್ಫುಲ್ ಆಪುಂಡು ಯೂಸ್ ಮಲ್ಪೆರೆಗೆ ಅಂಚ ಅದು ಯಾನ್ ಒಂದೇನು ರೆಕಮೆಂಡ್ ಮಾಡ್ಕೊಂಡು ಎನ್ನ ಮಿತಿ ಯೂಸ್ ಮಾಡ್ಕೊಂಡು ಪೊಕ್ಕ ನಿಗಲೆ ರೆಕಮೆಂಡ್ ಮಲ್ಪೆ ನಿಗಲಿಗೆ ಇಷ್ಟ ಅಂಡ ಪರ್ಚೇಸ್ ಮಾಡ್ಪೆ ಫಸ್ಟ್ ಯಾನ್ ಹೇರ್ ಟ್ರಿಮ್ ಮಲ್ಪೆ ಆಮೇಲೆ ಪೊಕ್ಕಂದು ಅನ್ಬಾಕ್ಸಿಂಗ್ ಮಲ್ಪಗ ಒಂದು ಫ್ರಂಟಲ್ ಹೇರ್ ಲೈನಿಗಲ್ ತೂವೊಲಿ ಕಂಪ್ಲೀಟ್ ಆದ್ ಪೋತುಂಡು ಅಂಚ ಮಾತ್ರ ಅತ್ ಫ್ರಂಟ್ ದೊಟ್ಟು ಮಧ್ಯ ಬೊಕ್ಕ ಕ್ರೌನ್ ಏರಿಯಾ ಕಂಪ್ಲೀಟ್ ಬೋಳ್ ಆತನು ಅಂಚ ಅದೊಂದು ಯೂಸ್ ಮಲ್ತೊಂದುಲ್ಲೆ ಒಂದು ಆಯಿಲ್ ಯಾನ್ ಒಂದು ಡೈಲಿ ಪಾಡ್ದು ಡೈಲಿ ಅಪ್ಡೇಟ್ ಕೊರ್ಪೆ ನಿಗಲಿಗೆ ಸೊ ಸಬ್ಸ್ಕ್ರೈಬ್ ಮಲ್ಪೆ ಚಾನಲ್